ಸೊ ವೀಕ್ಷಕರೇ, ತುಳುನಾಡದ ಕಲಾವಿದರು ಒವ್ವೆನಾಡದ ಕಲಾವಿದರುಗಳ ಕಮ್ಮಿ ಇಜ್ಜಿ ಪನ್ಪುನನ್ನು ಸಾಬೀತು ಪಡಿಸಾಯನಂಚಿನ ಈ ಒಂಜಿ ವೇದಿಕೆಡು ನನ್ನ ದುಂಬುಗು ಬರೊಂದುಲ್ಲೆರು 1 ಲಕ್ಷ ನಮನೆ ಪತಂ ಪೋಪ ಬಂದು ಕಾನ್ಫಿಡೆನ್ಸ್ ದ ಮಿತ್ತು ಕಾನ್ಫಿಡೆನ್ಸ್ ಕೊರ್ಪುನಂಚಿನ ಪ್ರದರ್ಶನ ಕೊರದು ಅಕೇರಿದ ಗಟ್ಟಕ್ಕೆ ಬೈದಿನಂಚಿನ ತೆಲಿಕೆ ಕುಡ್ಲದ ಕಲಾವಿದರು. ಸೊ ಮಾತರ್ಲ ರೆಡಿ ಆದುಪ್ಲೆ ತೆಲಿತು ಬುಲ್ ಬೆರೆ. ಸೊ ಪ್ಲೀಸ್ ವೆಲ್ಕಮ್ ತೆಲಿಕೆ ಕುಡ್ಲ. ಬಲ ಮಾರಾಯ, ಯಾರೋ ಯಾರೋ ಗೀಚಿ ಹೋದ, ಹಾಳು ಹಣೆಯ ಬರಹ, ಮಾರ್ಲಾ ಆಪುಡಿ ಅಂಚಿನಕ್ಕೆ ಬೊಕೆಂಚಿನ ಮಾರ್ಲೇರ್ಲಾಕ ಆಕ್ಟಿಂಗ್ ಮಾಲ್ಪುನಿ ಆಕ್ಟಿಂಗ್ ಅಡ್ಡೆ ಆತುಜ ಆಕ್ಟಿಂಗ್ ತಿಗಲ್ದಟ ನಿನ್ನ ಡ್ರೈವಿಂಗ್ ಕಲ್ಪು ಜನ ಈ ಕಲ್ಪಾಡು ಬೊಕೆಂಚಿನ ಮಾರ್ಲೇರ್ಲಾಕ ಅನ್ಪುನು ತುಲಾ ಇತ್ತೆ ಈ ಡ್ರೈವಿಂಗ್ ಕಲ್ಪವೆ ಅನ್ನಿಕ್ ಗೊತ್ತಾನತ ಇತ್ತೆ ಡ್ರೈವಿಂಗ್ ಸುರೂಟ್ ಎಂಚಿನ ದಾಲ ಗೊತ್ತಿದ್ದ ಕಥ ಬೈದಿನಿ ಇತ್ತೆ ಡ್ರೈವಿಂಗ್ ದ ವಿಷಯ ದಾಲ ಗೊತ್ತಿಜ್ಜ ದಾಲ ಸೈಕಲ್ ಬಿಟ್ರೆ ಗೊತ್ತುಂಡ ದುಂಬುಬ್ರ ಬಿಡ್ತೆ ಮಾರ ಆತ್ಯಾವ್ ಇಂಕ್ಲಿಗೆ ಬೇಸಿಕ್ ನಾಲೆಜ್ ಬೋರ್ಡ್ ಗೊತ್ತಾನತ ಇತ್ತೆ ತುಲಾ ಡ್ರೈವಿಂಗ್ ಸುರೂಟ್ ಸಿಗ್ನಲ್ तुझे लेफ्ट को सिग्नल करो लेफ्ट को सिग्नल करो कोरिया ना कोरिया राइट करो कुड़ा करो ಎಂಚಿನ ಮಾರಾಯ ಈ ನಮ್ನೆ ಸಿಗ್ನಲ್ ಕೊರ್ನ ಟ್ರಾಫಿಕ್ ಪೊಲೀಸ್ ತೆ ಪಿರೋದ ಸೀಟ್ ಬತ್ತು ಕುಲ್ಲಾರೊಳ್ಳಿ ಅಂಚತ್ತ ಸಿಗ್ನಲ್ ಕೊರ್ಪುನಿ ಪರಂಚತ್ತ ಯಾನಿಕ್ ಸಿಗ್ನಲ್ ಅಕೇರಿ ಕಲ್ಪವೆ ಸುರುಟ್ ಡ್ರೈವಿಂಗ್ ಕಲ್ಪವೆ ಎನ್ನ ಡ್ರೈವಿಂಗ್ ಸೀಟ್ ದಿಲ್ಲ ದಿಲ್ಲ ಅವ್ ನಿನ್ನ ನೇರ ಇಂಜಿನ್ ಬರ್ತಾ ಇದ್ದೀನಿ ಕುಲ್ಲು ಇತ್ತ ಸ್ಟಾರ್ಟ್ ಮಲ್ಪ ಒಂದು ನಿಮಿಷ ಎಂಚಿನ ಮಾರ ಒಂದು ನಿಮಿಷ ಇಂಜಿನ್ ದಿಪ್ಪ ಇಂಜಿನ್ ಇಂಜಿನ್ ಒಲಿತ್ತೀಯಾ ಅವು ಎನ್ನ ಅಮ್ಮೇರೆ ಏತ್ ಪಂಡಲ ಬಾಸೆಜ್ಜಿ ಮಾರ ಎನ್ನ ಕಾರ್ದ ಇಂಜಿನ್ ಕಂಗದ ತೋಟೋಗ ನೀರು ಬಿಟ್ರೆ ಕೊನು ಮಲ್ಲೆತ್ತ ಅನ್ನ ಎನ್ನ ನಮ್ಮೇರೆ ನಿನ್ನ ಅಮ್ಮೇರ ಅಣ್ಣ ಕೆದ್ದಂಡಿದಾರ ಪೂಜಾನ ಇತ್ತೆ ಕೂಡ ಸ್ಟಾರ್ಟ್ ಮಾಡ್ಬೇಕತ್ತ ಸ್ಟಾರ್ಟ್ ಮಾಡ್ಬೇಕ ಒಂದು ನಿಮಿಷ ಕಾರ್ದಾನೆ ಈ ನಮ್ಮನೆ ಬಂದು ಟೈರ್ಡ್ ಟ್ಯೂಬ್ ಇಜ್ಜ ಪಾಡಿಯ ಟ್ಯೂಬ್ ಒಲಿತ್ತೀಯಾ ಅವು ಎಂಕಲ್ ಪಾಡ ಫ್ಯಾಮಿಲಿ ಸಮೇತ ಇಂದಕ್ಕೆ ಹೋಯ್ನಿ ಪಿಕ್ನಿಕ್ ಬೀಚ್ಗೆ ಟೈರ್ ದ ಟ್ಯೂಬ್ ದೆತ್ತದ ಕಂಟೆಲ್ ಪಾಡ್ದು ಎಂಕಲ್ ಕಾಡಾಲ್ಡ ನಿಂತಿದ್ದೀವಿ ಬಿಡು ಮಾತ್ರ ಒಂದು ಮೇನ್ ಡ್ರೈವಿಂಗ್ ಅಂದ ಇದಕ್ಕೆ ಸ್ಟೇರಿಂಗ್ ಬಂದ್ಪೇರು ಸ್ಟೇರಿಂಗ್ ಯಾನೋಲ ಸೇಮೆ ದಡ್ಡೆ ಒತ್ತಾರ ಉಂಟು ಸಾಮೆ ದಡ್ಡಿ ಹತ್ತು ಪುಂಡಿ ಬಡ್ಸ ನೀನು ಉಲಾಯಿಲೆ ಪುನಾಗ ಒಂದು ಸ್ಟೇರಿಂಗ್ ನೇನು ತಿರ್ಗಾಂಡ ಕಾರ್ ತಿರ್ಕೊಂಡು ತಿರ್ಗಾಯಿಜಿರ ಕಾರ್ ಕಂಬೋಗೆತ್ತು ತರೆ ತಿರ್ಕೊಂಡು ಒಟ್ಟಾಸಿ ಮರಲೆಲ್ಲ ಬಾತಿರ್ನತ್ತು ಗೊತ್ತಾನತ್ತ ಇತ್ತೆ ತೂಲ ಕಾರ್ ದುಂಬು ಪೋಡಾಂಡ ಪೈಥಾಗೋರಸನ ಪ್ರಮೇಯದ ಪ್ರಕಾರ 5 ಗೇರುಂಟು ಪೈಥಾಗೋರಸ್ ಪಂಡ ಕಾರ್ದ ಬಿಟ್ಟರವು 5 ಗೇರುಂಟು ತುಲಾ ಒಂದು ಫಸ್ಟ್ ಸೆಕೆಂಡ್ ಥರ್ಡ್ ಫೋರ್ತ್ ದಾನೆ ಪೂರ ದಾನೆ ಪಿರಬಣ್ಣಗ ಬೊಚ್ಚ ನಂಗೆ ಯಾವ ಮಂಡೆ ವೆಚ್ಚ ಅವಳು ಪೊಚ್ಚಿ ಮಾರ ಬಕ ಪಿರ ಬರಿಯರೆ ಪಂಡದೇ ರಿವರ್ಸ್ ಗೇರು ಅವು ಪಿರ ಬರಿಯರಂದೇ ಗೊತ್ತಾನದ ಇತ್ತ ಮುಲ್ತುಲ ಒಂದು ಎಕ್ಸಿಲೇಟರ್ ಒಂದು ಎಕ್ಸಿಲೇಟರ್ ಒಂದು ಕ್ಲಚ್ ಎಂಚಿನ ಮಾರ ಬ್ರೇಕ್ ಇಚ್ಚಂದೇಕ್
ಬ್ರೇಕ್ ಉಂಡು ಮಾರ ಓಲುಂಡು ಆಯ್ತ ನಡು ಟುಪ್ಪುನ ಅವೇ ಬ್ರೇಕ್ ತುಲ ಎಕ್ಸಲೇಟರ್ ಬ್ರೇಕ್ ಕ್ಲಚ್ ಹಾ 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 నేను ಮೂಜಿಯನ್ಲ ಕಾರಡೇ ಒತ್ತೋಡು ಹತ್ತು ಮಾರ ಆ? ಅವೇನು ಮೂಜನ್ ರಟ್ ಕಾರ್ಡ್ ಎಂಚ ಒತ್ತುನ್ಯಾ ಒಂಜನ್ ಕೈಟ್ ಒತ್ತಾರ ಪೂಜ ಒಂದೇನು ಕೈಟ್ ಹೋಗ್ತಾರ ಬಗ್ಗಂಡ ಗಾಡಿ ಕನಿ ಟುಪ್ಪು ಸತ್ತಕೆಂಡ ಅದನ್ನ ಕಟ್ಟ ಬಲ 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 ನಮ್ಮ ಪೊಯ್ಯ ಓಟೆ ಬೇಟಗಾಡಿ ಇರ್ಬೋಯ ವರ ಕುಲಿಯಲ್ಲ ಕಲ್ಪು ಜನ ಬಿಡ್ಪ ಈ ಬಿಡ್ಬಾನ ಯಾ ಬಿಡ್ಪ ಲಕ್ ಲಕ್ ಲಕ್ಕೊಡು ನಿಜ್ಜಿ ಬಕ ಅವಲೇ ಕುಲೊಂದು ಬಿಡೋಲಿ ಅವೆಂಚ ಅವು ಬ್ಲೂಟೂತ್ ಸ್ಟೇರಿಂಗ್ ಅಂದ ಓಲು ಕುಲೊಂದು ತಿರ್ಗವ ಅದಾ ಬೈ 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 ಎಟ್ಟೆ ಬಿಡ್ಬಾರ ಬೈ ಬೇಕು ಹಾರ್ನಿಜ್ಜ ಆರ್ನುಂಡು ಉಂಡು ಅಲಮುಲು ಮೀನೆ ಅದೇ ಎಂಚಿನ ಮೀನ್ ಮಾರ್ರೆ ಓಪಿನ ದೇ ಇದು ಕಾರಂದ ಒಂದು ಕಾರ್ ಅಂದ್ ಒಂದು BMW ದ ಸುರೂತ ಸ್ಯಾಂಪಲ್ ಮಾಡೆಲ್ ಅಂದ ಅತ್ಯ ಇದು BMW ದ ಟ್ರ್ಯಾಕ್ಟರ್ ಬರ್ ಪೂಜಾ BMW ದ ಟ್ರ್ಯಾಕ್ಟರ್ ಒಂಜಿ ದೇವಗೌಡ ಉಂಡು ಅಂದ BMW ದ ಟ್ರ್ಯಾಕ್ಟರ್ ಲ ಬರ್ಪುಂಡು ಬೋರ್ದ ಗಾಡ್ಲಾರ ಅಂದ ಕಾರ್ ದ ಗುಂತೈನಿ ಕೆಂಪು ಲೈಟ್ ತೋಜ ದುರುಡು ಗಡಂಗ ಅಂದ್ ಅಂಪರ್ಗಟ್ಟೆ ಸಿಗ್ನಲ್ ಅತ್ತೆ ಇತ್ತೆ ಅಂಪನ್ ಗಟ್ಟೆ ಬತ್ತಿ ಎತ್ತುಂಡ ಬಕ ವಾ ಸೀದಾ ಬೋಂಡ ವೆಂಡ್ಲಾಕ್ ಲೆಫ್ಟ್ ಬೋಂಡ ಕಂಕನಾಡಿ ಓಡಿ ಹೋಪಿನಿ ಬರ್ಚಿ ಈ ರೈಟ್ ದೇತೊನ್ ಅಂದ ಎಂಕುಲ್ ಸಿಟಿ ಸೆಂಟರ್ ಬೋದು ಅರ್ಧ ಕಿಲೋ ಭೂತ ಇವತ್ತ ಅರ್ಕ ಅವಂದ ಬೈ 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 ಅಲಯ ಏರಿಯಾ ಅಲಯ ಸೋಮಾಲಿಯಾದ ಸುಮವತ್ ಓ ದೇವರೇ ನಿಕ್ಲು ಮೂಳುಲಾರಾ ಅಂದ ಯಾನ್ ಇಡೀ ಆಸ್ಪತ್ರೆ ನಾಡ್ದಾಂಡಿ ಅಂದ ದಾಗಿ ಯಾನ್ ದಾಯಕಿ ಮರ್ಲನ ಆಸ್ಪತ್ರೆ ಡಾಕ್ಟರ್ ಆಯನ ಅವೆಂಚಿನ ಒಂದು ಡಾಕ್ಟರ್ ಒಂದು ಸ್ಟೇರಿಂಗ್ ಪನ್ ಪೇರಿಂದೆ ಸ್ಟೇರಿಂಗ್ ಎಂಕಲ ಡ್ರೈವಿಂಗ್ ಸ್ಕೂಲ್ ಅವೊಂದುಂಡು ಓ ದೇವರೇ ಎನ್ನ ಕಾರದ ಸ್ಟೇರಿಂಗ್ ಮತ್ತೊಂದು ಬೈದ ಮಾರ ಅದ್ಯ ಯಾನ್ ಎಂಚ ಬೋಪುಣಿಯ ಇಲ್ಲಾಗಿ ಪೋಡ ಒಚ್ಚೊಂದು ಬೈಲಕ ಒಚ್ಚೊಂದೇ ಪೋಡ ಅಂತೆ ಡಾಕ್ಟರ್ ದೀಪ ದಾಳ ಮಾಡಾಯ್ತ ಇನ್ನೊಮ್ಮೆ ಸತ್ಯ ಪನ್ ಬಿತ್ತು ಕಟ್ಲೆಡ್ ದಾದ ಪಾಡ್ದು ಕೊಡ್ತಾಯಾ ನೇ ಡಾಕ್ಟ್ರೆ ಇರಗಂಟ್ಲೆ ಬಿತ್ತು ಗಡ್ಲೆ ದಾಲ ಪಾಡ್ತಿಜಿ ಬಗ ವೈಟ್ ಮಾಡ್ತೀನಿ ಆವು ಕುದುರೆ ಗಡ್ಲೆದೊಟ್ಟಿಗೆ ನಾಲ್ ಬಿತ್ತು ಗಡ್ಲೆ ಪಾಡ್ತೀನಿ దాయక్ సైపార్ మారే దాయక్ సైపారి వానంనే పోందుండు నేర దిట్ట నిరంತರ 24/7 ಸನ್ಮಾನ್ಯ ಆರೋಗ್ಯ ಸಚಿವರಿಗೆ ಡ್ಯೂಟಿ ಆಧಾರ ಫೋನ್ ಮಾಡ್ಲೇ ಎಂಕಲ ಡಾಕ್ಟರ್ ಆರೋಗ್ಯ ಸರಿಜಿ ಏ ಡಾಕ್ಟರ್ ಕಿತ್ತೆಂಚೊಂಡು ಪರಿಸ್ಥಿತಿ ಉದ್ರಿಕ್ತವಾಗಿದ್ದರೂ ಸಂಪೂರ್ಣ ಹತೋಟಿಯಲ್ಲಿದೆ ಎಂಚಿನ ಮಾರೆ ಕರ್ಪಿ ಬಾರ್ದಾರ ಮಾರೆ ಓ ಸೆಕ್ಷನ್ಗೆ ಸೆಕ್ಷನ್ ಸೆಕ್ಷನ್ ಒಂದೇ ಗೊತ್ತಾ ಒಂದಿಜ್ಜಿ ಮಾರೆ ಉಲಾಯ್ಡ್ ಗೋಮುಗಲ ಬೇ ಒಂದುಂಡ ಎನ್ನ ಎನ್ನ ಶೂಸ್ ಓಲ್ದಿ ತರ್ಬೆ ಲೇ ಡಾಕ್ಟ್ರೆ ಅವು ಸಿಸ್ಟರ್ ಬಂಡೇರು ಬಪ್ಪಂಗ ಇದ್ದ ದೈಟ್ ಬಪ್ಪಂಗ ಯಾಪಜಿಗೆ ಐಕ ದೃಷ್ಟಿ ಆತನಿಗೆ ಅಂಚ ಒಂಜೇನ ಕೊಣದು ಬಪ್ಪಂಗ ಇದ್ದ ದೈಕ ಕಾಟದ ಬೊಕ ಗುಡೊಂಜಿ ಅವು ಕುಡೊಂಜಿ ಸಿಸ್ಟರ್ ಬಂಡೇರು ಬಾರೆ ಕೈಲು ಪಾಡ್ದು ನನ್ನ ದೃಷ್ಟಿ ಆಪನ ಬೊರ್ಚಿಂದು ಅಂಚ ಸೋಕು ಪಾಲಿಶ್ ಮಲ್ತದ್ದು ಬಾರೆ ಕಟ್ಟದೆ ಓ ದೇವರೇ దాయక్ సైపార్ మారే దాయక్ సైపారి అత్య నీకు సరి ఆపుజారా నీకు ఇంచను ఉప్పారా నెల్ల బాతేరు మారే నెల్ల బాతేరు ఈ జోర్ బాతేరు నా మూల ఎఫెక్ట్ ఆపుండు ಬೆಚ್ಚಾಪ್ಜ ಯಾಪಲ ಕೇನ್ನೇನೆ ಕೇಂದ ఇందాబే సత్యమను నిన్న ఈ స్థితి కారణ దాదా ಗೊತ್ತು ನಿಂಗೆ ఈడేకి బర్రె దాదా కారణ ಗೊತ್ತು ನಿಂಗೆ ಗೊತ್ತುಂడా ತುಕ ಬಾನಿಗೆ ಯಾನ್ ಲವ್ ಮಲ್ತೆ ಯಾ ನಂಬುಜಿ ಇರಗಂಟ್ಲ ಯಾನ್ ಲವ್ ಮಲ್ತೆ ಎನ್ನ ಜೀವರ್ದು ಜಾಸ್ತಿ ಅಲ್ಲ ಲವ್ ಮಲ್ತೆ పులిపొచ్చి వారు ఎంకిల పులిపెర వరపుణ్య ಹುಲಿಪೇರ ಮರಲ್ಲ ಅವು ಡೈಲಾಗ್ ವೇಟ್ ಕೊರ್ಪುಣ್ಯ ಊರುಡು ಸಾಲ ಮೂಲ ಮಲ್ತು ದಾಂಡಲ ಆಳು ಕೇಂಡಿ నేను ಮಾತ ದಿತ್ತದು ಕೊರಿಯ ಆಳು ಭಾಷೆ ಕೊರಿಯಲ್ಲ ಯಾನ್ ಭಾಷೆ ತಕೊಂಡೆ ಭಾಷೆ ಜನ ಕೈ ಕೊರಿಯ ಐಕ್ಯ ಬಂದ್ಕೊಣಿ ಲವ್ ಮ್ಯಾರೇಜ್ ಲೈಫ್ ಗ್ಯಾರೇಜ್ ಬಂಡದು ಏನಂತೂಲ ಇಂಕ್ ಲವ್ ಲೈಜಿ ಓಲೈಜ್ ಅಂಚತ್ತೆ ಐಕ ಮಾತ ಮೋನೆ ಬೋಡಿ ಇಂದಾದ ಮೋನೆಡು ಚೋಳಿ ಬೋಡಿ ಅಸ್ಥಿ ಪಂಜರಗು ಮಾತ ಲವ್ ಆಪುಜಿ ಗೊತ್ತಾಗ ಅವು ಮಾತ ಬೊಚ್ಚಾವ ಬಕ ಲೇ ಖಾಲಿ ಗ್ರೇಡ್ ತೂದು ಪೊಣ್ಣುಲು ಮೇಲೆಗೆ ಬೂರುಜ ಗೊತ್ತಾಣತ್ತೆ ಬಕ ಐಕ ಪುರ ದಷ್ಟ ಪುಷ್ಟ ಮಾಂಸ ಗಂಡ ಬೋಡೆ ಸ್ಟಾಪ್ ಇಟ್ ಸುರುಟ್ ಅವೇನು ಸ್ಟಾಪ್ ಮಲ್ಪ್ಲೆ ನೇರ ದಿಟ್ಟ ನಿರಂತರ ಆ ಪೂಜಪ್ಪ ನಮ್ಮೆ
ಆಮ್ ಡಾಕ್ಟರ್ ಮಾರ್ಲಾ ಅನ್ನ ಏನಾಡನೆ ನಿಕ್ಕಲ್ಲ ಮಾರ್ಲಾ ಅನ್ನ ಇನ್ನೊಮ್ಮೆ ಈ ಬಾರಿ ಪ್ರೀತಿ ಮಲ್ತೀನಿ ಆಯ್ತಾ ಅಣ್ಣಂದು ಪ್ರೀತಿದ ಬಗ್ಗೆ ನಿಕ್ಕೆ ದಾದ ಗೊತ್ತುಂಡು ಗೊತ್ತು ನೆಂಕ್ ಗೊತ್ತುಂಡ ಗೊತ್ತುಂಡು ದುಂಬುದಕ್ಳು ಎಂಚ ಪ್ರೀತಿ ಮಲ್ತೊಂದಿತ್ತಾರೆ ಗೊತ್ತು ನೆಂಕ್ ಗೊತ್ತುಂಡ? ಇಂಚು ಬಲ ಟೇಪ್ ಅವಳುಂಟು ತುಗಬನಿಗೆ ಹೆಂಗ್ ಗೊತ್ತುಂಡು ತುಗಬನಿಗೆ ದುಂಬುದ ಪ್ರೀತಿ ಹಾ ದುಂಬುದ ಪ್ರೀತಿ ಕನ್ನಡ ಶುರು ಒಂದಿತ್ತುಂಡು ಅಂದೆ ಇನಾಮುಡು ಬುಲೆ ಒಂದಿತ್ತುಂಡು ಸರಿ ದುಕ್ಕೋಡು ಅಕೆರೆ ಒಂದಿತ್ತು ಅಂದಪ್ಪ ಬಗ ಇತ್ಯದ ಇತ್ತದ ಪ್ರೀತಿ ಹಾ ತೊಂದುರುಡು ಶುರು ಆಪುಂಡು ತೊಂದುರುಡ ಹಾ. ಅಂಚ ಬಂಡ ತೊಂದರು ಬಂಡ ಮೊಬೈಲ್ ಆಹಾ. ಮೊಬೈಲ್ಗೆ ತೂಲೊಟ್ಟು ತೊಂದರು ಬಂದ್ಪುಂಡು ಹೌದಾ ಹೇಗೆ ಹೌದಾಯಕ್ ಬಂಡ ಇತ್ತದ ಪೊನ್ನುಲು ಪುರ ಐಟ್ ಆತ ಪುಂಡಿ ವೈಪ ಅವನು ಅಂಚ ಅಂಚ ಇತ್ತದ ಪ್ರೀತಿ ಹಾ. ಮೊಬೈಲ್ ಶುರು ಆಪುಂಡು ಹಾ. ಏನ ಲೆಕ್ಕ ಅಂತೀನಿ ರೀಚಾರ್ಜ್ ಮಲ್ತನ ಬುಲೆ ಉಂಡು ಮಾರ್ಲೆ ಅಕೇರಿಗೆ ಒಂಜಿ ದಿನ ನಂಬರ್ ಬಿಸಿ ಬರ್ತದ ಅಕೇರಿ ಆಪ್ ಹೌದಾ ಹೇಗೆ ಅಂಚ ಆತ ಕೊರ್ತು ಕುಡೋರಿ ಪುಂಡಿ ವೈಪ ಒಂದು ಹಾ. ಅಂಚ ಮಾತಾತ ನಮ್ಮೆ ಈ ಎಡ್ಡೆ ಗೊತ್ತಿದ್ದಾಗ ಮಾತಿರು ಆತ ಈ ಸರಿ ಆತನ ಅಂದ ಎಲ್ಲೆಲ್ಲಿ ಡಿಸ್ಚಾರ್ಜ್ ಅವ ಅಂದ ಹಾ. ಥ್ಯಾಂಕ್ ಯು ಇನ್ನೊಮ್ಮೆ ನಿನ್ನ ಈ ಸ್ಥಿತಿಗೆ ಈ ಇಡೆಗೆ ಬರ್ಯಾರೆ ಹೌದಾದ ಕಾರಣ ಪನ್ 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 ತಾಲ ಪುಡಿ ನರ್ವಸ್ ಆಚಿ ನೆನಪುಂಡತ ದಾನೆ ನೆನಪಿಜ್ಜಂದೆ ತುಕಪನಿಗೆ ಯಾನೋರಿ ಪಿಟಿ ಮಾಸ್ಟರ್ ಹಾ ಎನ್ನ ಜೋಕ್ಲೆನ ಪತ್ತೊಂದು ಜಿಲ್ಲಾ ಮಟ್ಟದ ರಾಜ್ಯ ಮಟ್ಟದ ಸ್ಪರ್ಧೆಗೆ ಹೋಗಿದ್ದೆ ಅಂದ ಯಾನೋರಿ ಭಜನೆ ಮಾಸ್ಟರ್ ಏತೋ ಜನಕ್ಕೆ ಭಜನೆ ಕಲ್ಪಾದೆ ಯಾನೋರಿ ಹೂಡಿಕೆ ತಜ್ಞೆ ಏತೋ ಜನಕ್ಕೆ ಲಾಭ ಮಲ್ತು ಕೊರ್ತೆ ಅಕೇರಿಕ್ ಮಾತೆಟ್ಲ ಸೋತ್ ಒಕ್ಕ ಏತು ವಹಿವಾಟು ಮಾರ ಓವನ್ಲು ಒಂಜಿ ವಹಿವಾಟು ಮಲ್ಪುಡು ಅಂದು ಆ ಡಾಕ್ಟರ್ ವಿಜಯ್ ಮಲ್ಯರ್ ಎಂತೂಲ ಗಂಗಸಾರದ ಕಂಪನಿ ಯಾವ್ಜಿ ಪಂಡೇರು ವಿಮಾನ ದೆತ್ತೊಂಡೇರು ಅವಲ ಯಾವ್ಜಿ ಪಂಡೇರು IPL ದೆತ್ತೊಂಡೇರು ನಡುಡ್ದು ವಿಮಾನ ಓಡೆ ಹೋತುಂದೆ ಒಕ್ಕ ಏತು ವಹಿವಾಟು ಮಾರ ಓವನ್ಲು ಒಂಜಿ ವಹಿವಾಟು ಮಲ್ಪು ಇನ್ನೊಮ್ಮೆ ಪಿಟಿ ಮಾಸ್ಟರ್ ಸೋಪೆರ ಕಾರಣದಾದ ಪನ್ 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 ಅವು ಸುರುಟು ಜಿಲ್ಲಾ ಮಟ್ಟದ ರಾಜ್ಯ ಮಟ್ಟದ ಪ್ರಶಸ್ತಿ ಕಣನ ಜೋಕ್ಲು ಬಕ ಬಕ ಒಂಜೇ ಪೆಟ್ಟು ಮಗರ್ರೆ ಸುರಾಯರ್ ಅಂದ ಅಂದ್ ಬೊಲ್ಲೆ ಕರ್ಬೊಲ್ಲೆ ಕುಪ್ಲೆ ಮಂಜಲೆ ಉರಿಯೆ ಕೆಮ್ಮೈರೆ ಮೈಪೆ ಮೈ ಪೊಚ್ಚಿ ಕೂಲ್ ಮೈ ಪೊಚ್ಚಿ ಗಲೀಜಿ ಮಲ್ಪೊಚ್ಚಿ ಅಂಚ ಹತ್ತು ಮಾರ ಅವು ಪುರ ಕೋರ್ಲೆನ ಪುದರ್ಯ ನೇಮ್ ಆಫ್ ದ ಕೋರಿಸ್ ಯಾ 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 ಮುಕುಲು ಪುರ ಒಂಜೊಂಜಿ ಪೆಟ್ಟಿಗೆ ಮಗರ್ದಾನಾಗ ಕಟ್ಟದನ ದೂದುದ ಕಾಸುಲ ಬೋಟ್ ಕೋಡನಿಗೆ ಕೋಡ್ದ ಕಟ್ಟದ ಮಾರ್ಲೆ ಕೋರ್ಲೆ ನಾ ಪಿಟಿ ಮಾಸ್ಟರ್ ಸೋತು ಸುಣ್ಣ ಪಕ್ಕ ಭಜನೆ ಎಂಚ ಸೋತಿನಿ ಅವು ಇಸ್ಪಿಡ್ದ ರಾಜ ಕೈ ಕೊರ್ನಿ ಹಾ ಜೋಕರ್ ಮರಂಕನೆ ಜತ್ತು ತೆಲ್ತೀನಿ ಕೊಡದಿನ ಪತ್ತೆ ಬಂಗಾರ ಮಾರ ಕೋಡನಿಗೆ ಇಸ್ಪಿಟ್ ಪಕ್ಕ ಹೂಡಿಕೆ ತಜ್ಞೆ ರುದ್ರಮೂರ್ತಿ ಎಂಚ ಸೋತಿನಿ ಏತೋ ಜನಕ್ಲೆಗೆ ಲಾಭ ಮಲ್ತು ಕೊಡ್ತೀನಿ ಹೂಟಿಕೆ ತಜ್ಞೆಯನ್ ಶ್ರೀ ಶಾಂತನ ಟವೆಲ್ದ ಆಧಾರೊಡಿಯನ್ ಹೂಡಿಕೆ ಮಲ್ತೊಂದಿತ್ತೆ ಪ್ರಿಸ್ಕೇಲ್ ಹಾಕಿದನ ಒಂಜೊಂಜಿ ಬಾಲ್ ಬೌಂಡ್ರಿ ಲೈನ್ ಪಿದೈ ಪೊಯ್ಲಕ್ಕ ಎನ್ನ ಇಲ್ಲ ಜಾಗೆ ಮಾತಾಡಟ್ಟೆನೆ ಯಾನ ಮೂಲ ಉಲೈಪುರ್ರೆ ಕಲ್ಪಾಯರ ಯಾನ್ರಡಿ ಉಲ್ಲ ಉಲೈಪುರ್ರೆ ನಿಕ್ಕುತ್ತಾ ಇರಲ್ಲರ ಕೋಡನಿಗೆ ಬೆಟ್ಟಿಂಗ್ ಅತ್ಯ ನಿಮ್ಮೆ ಡಾಕ್ಟರ್ ರಾಜ್ಕುಮಾರ್ ಲೆಕ್ಕ ವಾಯ್ ಆಕ್ಟಿಂಗ್ ಮಲ್ಪ ಆಯ್ತಾ ಡಾಕ್ಟರ್ ರಾಜ್ಕುಮಾರ್ ಪಂಚಕೋಟಿ ಕನ್ನಡಿಗರಿಗೆ ಅಭಿಮಾನಿ ದೇವರುಗಳಿಗೆ ನಮಸ್ಕಾರ. ನಮಸ್ಕಾರ. ನಿಮ್ಮನ್ನೆಲ್ಲ ನೋಡ್ತಾ ಇದ್ರೆ ನನ್ನ ಬಾಯಿಂದ ಮಾತುಗಳೇ ಬರ್ತಾ ಇಲ್ಲ. ನಿಮ್ಗೆ ಡಬ್ಬಿಂಗ್ ಕೊಡುವ ನಮ್ಮನ್ನ ಬೆಳೆಸಿದ್ದೀರಾ, ಸಲಹಿದ್ದೀರಾ, ಅನ್ನ ಕೊಟ್ಟ ಪುಣ್ಯವಂತರು ನೀವುಗಳು. ಇದೇ ಸಾಕಾರ, ಇದೇ ಭರವಸೆ ಕಡೆ ತನಕ ಇರ್ಲಿ ಅಂತ ಅನ್ಕೋತೀನಿ. ನಾನ್ ನಿಮ್ಮವನೇ ರಾಜ್ಕುಮಾರ. ನಮಸ್ಕಾರ. ರಾಜಕುಮಾರ್ ನಿತ್ಯ ವೀರಪ್ಪನ್ ತುಂಬುವೆ ಬೋಲೆ ಉಲೈ ಇಂಚ ಮಾತ ಮೂಲ್ ತಿರ್ಗೆರ ಬಲ್ಲಿ ನೇಟೆ ಆನೆ ಕರಡಿ ಮಾತ ಬರ್ಪುಂಡು ಆನೆ ಈ ಮಟ್ಟಲ್ಲ ಬರ್ರೆ ಶುರು ಮಾಡ್ತಾನ ಮಾರ. ಇಡಗ ಆನೆ ಬತ್ತನ ಇರು ಮಂಡವೆ ಚಾಲ್ ಪೊಚ್ಚಿ ಎಂಕಲ ಸನ್ಮಾನ್ಯ ಅರಣ್ಯ ಸಚಿವರು ಎಂಕಲು ಸನ್ಮಾನ್ಯ ರೈತರಿಗೆ ಫೋನ್ ಮಾಡ್ಕೊಂಡು
ದಾಲ ಪೋಡೆಚ್ಚಿ ಹೌದಾ ಹೇಗೆ ಹೌದಾ ಪಂಡ ಕಾಡು ಹಿಡಿತಿನ ಆನೆ ಪೂರ ಆರ್ನ ಕಂಟ್ರೋಲ್ಡ್ ಅಂಚ ಅಂಚ ಹಾ. ಅಂಚಲ ಅಧಿಕ ಪ್ರಸಂಗ ಮಲ್ತದ ಆನೆ ಇಡೆಗ್ ಬತ್ತನ ಪಣದಾಂಡ ಎಂಕುಲು ಆನೆನ್ ಪಾತದ ಫ್ರಿಜ್ ತುಲಾಯ್ ಪಾಡುವ ಎಂಚ ಎಂಚ ಆನೆನ್ ಪಾತದ ಫ್ರಿಜ್ ತುಲಾಯ್ ಪಾಡುವ ಅಂಚನೆ ಅನ್ನಿಕ್ಲ ಟೆಸ್ಟ್ ಮಲ್ಪ ನಿಕ್ಲು ಆನೆನೆ ಫ್ರಿಜ್ ದುಲ ಎಂಚದಿ ಪಾರು ಅವಜಿ ಮಲ್ಲ ವಿಷಯನ ಮಾರ ಇದಕ್ಕೆ ಯಾನ್ ಬಡ್ಚಿ ಈ ಪಣ ನೇ ಆನೇನು ಪತ್ತುನು ಫ್ರಿಜ್ ಇದ್ದಲ್ಲ ದೀಪುನು ಫ್ರಿಜ್ ಬಾಗಿಲು ಮಾಡು ಆಡ ಈ ಪೋಯ ಮಗ ನನ್ನ 3 ತಿಂಗಳಿಗೆ ಡಿಸ್ಚಾರ್ಜ್ ಇಜ್ಜಿ ಹೇಗೆ ಇನ್ನಂಬೆ ಆನೆನೆ ಫ್ರಿಜ್ ದುಲ ದೀಪುನ ತುಂಬು ಫ್ರಿಜ್ ದ ಬಾಕಿಲ್ದೇ ಇದ್ದಾನ ಎಂಚಿನ ಮಾರ ಆನೆನ್ ಪಬ್ಲಿಕ್ ಟಾಯ್ಲೆಟ್ ತುಲಾಯ್ ದೀನ ಅವು ಅಂದಾಜು ಆತಜಿ ಮಾರ ಎಂಚಿಗೇನೆ ಸುರಕ್ಕ ಫ್ರಿಜ್ ದ ಬಾಕಿಲ್ ದೆಪ್ಪೋಡು ಬೊಕ್ಕ ಆನೆನೆ ಫ್ರಿಜ್ ದುಲ ದೀವೋಡು ಬೊಕ್ಕ ಫ್ರಿಜ್ ದ ಬಾಕಿಲ್ ಪಾಡೋಡು ಗೊತ್ತಾಡತ ಇತ್ತೆ ಕುಡೊಂಜಿ ಇತ್ತೆ ನಿಕ್ಕಿ ಎಂಗ ಇಂಜುವಲ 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 ಕೆಲ್ಲ ಕೆಲ್ಲ ಇತ್ತೆ ಈ ಪಾನ ಒಂಜಿ ಒಂಟೆನ್ ಫ್ರಿಜ್ ದುಲ ಎಂಚದೀಪ ನಮ್ಮ ಫ್ರಿಜ್ ದ ಬಾಕಿಲ್ ದೆಪ್ಪೇರೊಂದು ನೆನಪುದಿಲ್ಲ ಮಾರಲ್ಲ ಈ ಮಣಿಪೇರಲ್ಲಿ ಸೋತಿನಕುಲ್ ಪಾತೆರಲ್ಲಿ ಅಂದ ಸರಿ ಯಾನ್ ಪನ್ಪ ಇತ್ತೆ ಒಂಜಿ ಒಂಟೆನ ಫ್ರಿಜ್ ತುಲಾಯ್ ದೀಪು ನೆಂಚವನ್ನಾಗ ಫ್ರಿಜ್ ದ ಬಾಕಿಲ್ ದೆಪ್ಪುನ್ ಸರಿ ಒಂಟೆನ್ ಫ್ರಿಜ್ ತುಲಾಯ್ ದೀಪುನಿ ಬಾಕಿಲ್ ಪಾಡು ಈಲ ಪೋಯ ಮಗ ಈಲ ಪೋಯ ದಾನೆ ನಿನ್ನ ಡಿಸ್ಚಾರ್ಜ್ ಕ್ಯಾನ್ಸಲ್ ದಟ್ಟು ವಿರೋಧ ಪಕ್ಷದ ಕೈವಾರ ಉಂಡು ಕೈವಾರ ಕಂಪಸ್ ಬಾಕ್ಸ್ ಉಂಟು ಇನ್ನೊಮ್ಮೆ ಹಾ? ಒಂಟೆನ ಫ್ರಿಜ್ ದುಲ ದೀಪು ನೆಡ್ ತುಂಬು ಫ್ರಿಜ್ ದುಲ ಇತ್ತಿನ ಆನೆನ ಬಿದ್ದಾಯ್ತಾ ಇದ್ದಾನ ಒಂಜಿ ಆತು ಮಲ್ಲ ಆನೆ ತೋಚಿದ್ದು ಜಾನಿಕ್ಕಿ ಎಂಕ ಆನೆ ತೋಚಿದಿನ ಇಚ್ಚಿ ಮಾರ ಎಂಚಿನ ಒಂದ್ ಚಾನ್ಸ್ ಕೊಡು ಒಂದ್ ಚಾನ್ಸ್ ಡಾಕ್ಟ್ರೆ ಅವು ಪುರ ಪಾಡು ಒಂಜಿ ಚಾನ್ಸ್ ಕೊರ್ಲೆ ಆಡಾಡ್ ಬುಳಿ ಬಚ್ಚಿ ಇತ್ತೆ ಹಾಕೇರಿದ ಚಾನ್ಸ್ ಜನರಲ್ ಪ್ರಶ್ನೆ ಏರೆಗ್ಲ ಉತ್ತರ ಎಂಚಿಕೇನ್ಲೆ ಶ್ರೀ ಶಾಸ್ತ್ರ ಭೂತನಾಥೇಶ್ವರ ದೇವಸ್ಥಾನದ ಕೈತಲು ಒಂಜಿ ಮಲ್ಲ ಕಾಡು ಆ ಕಾಡುದ ಒಂಜಿ ಮಂಗಗ್ಲ ಒಂಜಿ ಮಂಗದಿಗ್ಲ ಕುಡ್ಲದ ಟೌನ್ ಹಾಲ್ಡ್ ಮದಿಮೆ ಒಂಜಿ ನಿಮಿಷ ಕವರ್ದಿಯರುಂಡ ಈ ಮಂಗನ ಕುಟುಂಬದ ಎಂಕದಲ್ಲ ಪೋಯರೇಜ್ ಒಂಜಿ ಜನರಲ್ ನಾಲೆಜ್ಗೋಸ್ಕರ ಕೇಂದಿನ ಉಪದ್ರ ಸರಿ ಇರ್ಕೇನ್ಲಿ ಆ ಕಾಡಡ್ತಿನ ಮಾತ ಪ್ರಾಣಿಲು ಕುಡ್ಲದ ಟೌನ್ ಹಾಲ್ಗೆ ಮದಿಮೇಗ పోతా ಓಡೆಗ್ పోతా ಮದಿಮೇಗ పోతా ಆಂಡ ಒಂಜೇ ಒಂಜಿ ಪ್ರಾಣಿ ಮಾತ್ರ ಬೈದಿಜಿ ಅವ್ವೋ ಗೊತ್ತಾನ ಎಂಕ ಗೊತ್ತಾಂಡೆ ಎಂಕ ಗೊತ್ತಾನ ಮೊಲ ಬೈಜಿ ಓಲಾ ಪೋತನ್ ಪುಂಡಿ ವೈಪಾರ ಮೊಲ ಬೈದಿಡು ಅಪಗಂಡ ಬೇರು ಬೈಜಿ ಮತ್ತೆ ಬಗೆಲ್ದತ್ತ ಬೇರುಲ ಬೈದಿಡು ಏರುಲ ಬೈದಿಡು ಸೋತಾರ ಸೋತಿಗೆ ಬಂಗ ಒಂದುಂಡ ಬಂಗ ಬಂಡ ಸೋತಿ ಲೆಕ್ಕನೆ ಒಂಜಿ ಒಂಟೆನ ಫ್ರಿಜ್ ದುಲ ಇದೀತಾರತ ಅಂದೆ ಅವೇ ಬೈದಿಜಿ ಒಂಟೆ ಫ್ರಿಜ್ ತುಲಾಯ್ ಗಟ್ಟಿ ಅಂಡ ಶಕ್ತಿ ಇತ್ತೆ ಇರೆಗೊಂಜಿ ಚಾಲೆಂಜ್ ಏರಗೆ ಎಂಕ್ ಈರ್ ಏತ್ ಸರಿ ಆತಾರ ತೋಡೆ ಎಂಕ್ ಮೇರಾ ಕುತ್ತಾ ಮೇರೆ ಕೋ ಬೌ ಬೌ ಕೇನ್ ಶ್ರೀ ಶಾಸ್ತ್ರ ಭೂತನಾಥೇಶ್ವರ ದೇವಸ್ಥಾನದ ಕೈತಲು ಒಂಜಿ ಮಲ್ಲ ಕಾಡು ಆ ಕಾಡು ಮಾಮಲ್ಲ ಕ್ರೂರ ಪ್ರಾಣಿಲು ಆ ಕಾಡದ ನಡುಟು ಒಂಜಿ ಮಲ್ಲ ಕೆದು ಆ ಕಾಡದ ಮಾತಾ ಪ್ರಾಣಿಲು ಪಿಲಿ ಸಿಂಹ ಚಿರತೆ ಕರಡಿ ಒಂದು ಮಾತ ಆ ಕೆದುಕ್ಕು ಮೀರೆ ಬರ್ಪ ಆ ಕೆದುಟು ಈರುವರ ಮೀದು ಬರಡು ಬರ್ಲಾಂಬೆ ಏನಂದಾಳೆ ಮಂಗೇನಂತಾನ ದಾನಾಡಿ ಅತ್ಯ ಆ ತಾತು ಮಲ್ಲ ಕ್ರೂರ ಪ್ರಾಣಿಲು ಉಪ್ಪುನಾಗ ಅಡೆಗ್ ಬೋದು ಮೀದು ಬರ್ರೆ ಎಂಕ್ ದಾನೆ ಜೀವ ದುನ್ನಾತಂಡ ದಾನಾಡಿ ಎಣ್ಣ ಇಲ್ಲರ್ ತೊಂದುರಿಜ್ಜ ಕುಂಡಿ ವೈಪಾರ ಆತ ಬೆಂದೂರಿಜ್ಜ ದಾನಾಡಿ ಯಾವ ಬಾಬುಜಿ ಈರ್ ಸೋತಾರ ಸೋಪರ ಮೊದಲು ಈರ್ ಸೋತಾರ ಕಾಡಿಡಿತ್ತಿನ ಮಾತಾ ಪ್ರಾಣಿಲು ಟೌನ್ ಹಾಲ್ದ ಮದಿಮೆಗೆ ಬೋದು ಜನ ಇರೆಗ್ ಮೀದು ಬರ್ರ ಸಣ್ಣ ಹೆಚ್ಚಿನ ಡಾಕ್ಟರ್ ಮಾರ್ರ ಎಡ್ಡೆ ಚೀಟಿ ಮತ್ತೊಂದು ಬೋದು ಪಾಸ್ ಆಯ್ನ ಡಾಕ್ಟರ್ ಲೆಕ್ಕ ಮಲ್ಪೋರ ಸ್ಟಾಪ್ ಇಟ್ ಸುರುಟ ಅವೇನು ಸ್ಟಾಪ್ ಮಲ್ಪ್ಲಿ ನೇರ ದಿಟ್ಟ ನಿರಂತರ ಅವ್ ನೆನಪಾಡ್ಕೊಚ್ಚಿ ಆ ಪೂಜಪ್ಪ ಹಾ ಎಂದಾಬೆ ಹಾ. ನಿಗ್ಲು ಬಾರಿ ಗೊತ್ತಿದ್ದಾಗ ಮಲ್ಪೋರತ ಅಂದ ಯಾನ್ ಏರು ಮರ್ಲಿ
ಡಾಕ್ಟರ್ ಏರ್ ಬಂಡಿ ಯಾನೇ ಬಂದಿನಿ ಅಂಚೆ ನಿಮ್ಗೆ ಬಾರಿ ಗೊತ್ತಿದ್ದಾಗ ಮಲ್ಪೋಲತ ಅಂಚಂಡ ಯಾನ್ ಕೇಳ್ನೆಕ್ ಪಟ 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 ಉತ್ತರ ಕೊರೋಡು ಪಟ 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 ಅಂಚತ್ತೆ ಉತ್ತರ ಕೊರೋಡು ಅಂಚಂಡ ಪಂಡ್ಲೆ ಪ್ರಪಂಚದ ಅತಿ ಪರತ್ ಪ್ರಾಣಿವು ಎಂಚ ಪ್ರಪಂಚದ ಅತಿ ಪರತ್ ಪ್ರಾಣಿವು ಜೀಬ್ರಾ ಅವೆಂಚ ಅವು ಇನಿಕ್ಲ ಬ್ಲಾಕ್ ಅಂಡ್ ವೈಟ್ ಉಂಡಾತ ಈ LCD ಇರ್ತುಲೆ LED ಇರ್ತುಲೆ ಅವು ಇನಿಕ್ಲ ಬ್ಲಾಕ್ ಅಂಡ್ ವೈಟ್ ಅಂಚಾಂಡ ಇತ್ತೆ ಬಣ್ಲೆ ಜಾತಿಗೆ ಜಾತಿ ಬಗೆ ನೇ ಕೊಂಚ ಉದಾಹರಣೆ ಕೊರ್ಲೆಗೆ ಯಾನ್ ಕೊರ್ಪೆ ಜಾತಿಗೆ ಜಾತಿ ಬಗೆ ಈರು ಒಂಜಿ ವೇಳೆ ಎಂಕಲ ಇಲ್ಲಾಗ ಬತ್ತಾರಡ ಎಂಕಲ ನಾಯಿ ಇರೆಂತದ್ದು ಕೊರೆತಂಡ ಅವು ಜಾತಿಗೆ ಜಾತಿ ಬಗೆ ಇತ್ತೆ ಸ್ವಜಾತಿ ಪ್ರೇಮ ನೇ ಕೊಂಚ ಉದಾಹರಣೆ ಕೊರ್ಲೆಗೆ ಸ್ವಜಾತಿ ಪ್ರೇಮ ಈರು ಕೊಡೋರ ಎಂಕಲ ಇಲ್ಲಾಗ ಬತ್ತಾರಡ ಅವೇ ಸೇಮ್ ನಾಯಿ ಇರೆಂತದ್ದು ಬೀಲಾಡಂಡ ಅವು ಸ್ವಜಾತಿ ಪ್ರೇಮ ಇತ್ತೆ ವಾ ಪ್ರಾಣಿ ಗಾಳಿ ಡ್ರಾಪುಂಡು ಭೂಮಿ ಬತ್ತದ ಪೆದ್ದುಂಡು ಒಂಜಿ ನಿಮಿಷ ಎಂಚ ವಾ ಪ್ರಾಣಿ ಗಾಳಿ ಡ್ರಾಪುಂಡು ಭೂಮಿ ಬತ್ತದ ಪೆದ್ದುಂಡು ಅವು ವಿಮಾನ ನೋಡಿ ಬೇಲೆ ಮಲ್ಪುನ ಏರ್ ಹೋಸ್ಟೆಸ್ ಎಂಗಲ್ ರೈಸ್ಯ ನರಮಣಿ ಒಂಜಿ ಕಾರಡುಂತುನಿ ಯಾಪ ನರಮಣಿ ಒಂಜಿ ಕಾರಡುಂತುನಿ ಚಡ್ಡಿ ಪಾಡ್ನಗ ಪ್ಯಾಂಟ್ ಪಾಡ್ನಾಗ ಉಂಟು ಜನ ಓ ಪ್ಯಾಂಟ್ ಪಾಡ್ನಾಗ ಏ ಡಾಕ್ಟ್ರೆ ಸುರುಟ್ಟು ಚಡ್ಡಿ ಪಾಡ್ಲಿ ಬೊಕ್ಕಾತ ಪ್ಯಾಂಟ್ ಪಾಡ್ನಿ ಪ್ಯಾಂಟ್ ಪಾಡ್ದ ಬೊಕ್ಕ ಚಡ್ಡಿ ಪಾಡ್ರೆ ಇರ್ತಾನೆ ಸೂಪರ್ ಮ್ಯಾನ ಇತ್ತೆ ವಾ ಗವರ್ಮೆಂಟ್ ಡಿಪಾರ್ಟ್ಮೆಂಟ್ ಕೊಂಜ ನಕ್ಲು ಇಜ್ಜೇರು ಅವು ಫೈರ್ ಸರ್ವಿಸ್ ಹೌದಾ ಹೇಗೆ ಅಕ್ಲೇಕ ತೂ ಕೊರಿಯರೆ ಮಾತ್ರ ಗೊತ್ತು ತೆಕ್ಕಾರೆ ಗೊತ್ತಿಜ್ಜಿ ಇತ್ತೆ ಬಾಲೆ ಪುಟ್ಟಿ ಕೂಡ್ಲೆ ಬುಳಿ ಪುಣಿದಾಯಗ್ ಬಾಲೆ ಪುಟ್ಟಿ ಕೂಡ್ಲೆ ಬುಲಿಪುನ್ ದಾಯಗ ಪಂಡ ಒರ್ಂಬ ತಿಂಗೋಲು ಒಂಜೆ ಇಲ್ಲ ಅಲ್ಲಿ ಬಾರಿ ಮೋಕೆಡ್ ಸಾಂಕದು ಒಂಜಿ ಪಾಚಾರ ಪನಂದೆ ತೊರ್ತು ಪಿದಾಯ್ ಬಾಡ್ಯಾರತ್ತ ಬುಡ್ಪುಜಿ ಬುಡ್ಪುಜಿ ಇತ್ತೆದ ಕಾಲಡು 100 ರೂಪಾಯಿದ ನೋಟು ಮಲ್ಲನ ಎಲ್ಯ 100 ರೂಪಾಯಿದ ನೋಟು 100 ರೂಪಾಯಿದ ನೋಟು ಬಟ್ರೆನ ಅರಿವಾಣ ಪಾಟ್ನ ಮಲ್ಲ ಬಾರಡು ಬಿಲ್ಲು ಕೊರ್ನಗ ಎಲ್ಯ ಎಂಕಲ್ ವಿನ್ಯ ವಿನ್ನೆ 121 ಸೀಟ್ ಮೆಜಾರಿಟಿ ಬೈದಿನಿ ಎಂಗ್ಲ ಕೈ ಅಧಿಕಾರ ಕೊರ್ಲಿ ಅಧಿಕಾರ ಕೊರಿಯರೆ ಆ ಪೂಜಿ ನೀವು ಸರಿ ಆತಿಜಾರು ಆ ಪೂಜಿ ಬಂಡ ದೀಪೂಜಿ ಎಂಕ್ಲೇಗ್ ನ್ಯಾಯ ಬೋರ್ಡು ಈ ಸರ್ತಿದ ಬಜೆಟ್ ದ ಬಗ್ಗೆ ಎಂಕಲ ಸಂಪೂರ್ಣ ವಿರೋಧ ಉಂಡು ಪೆಟ್ರೋಲ್ ದ ರೇಟ್ ಜಾಸ್ತಿ ಅಂಡ್ ಅವಲೋಲ್ ಸೈಕ್ ಮಲ್ತೊಂದುಲ್ಲೇರು ಅಂಡ್ ಗಂಗಸರದ ರೇಟ್ ಜಾಸ್ತಿ ಅಂಡ್ ಏರ್ನ ಮಣಿ ತೊಂದಿಚ್ಚೇರು ಬೇಕೇ ಬೇಕು ನ್ಯಾಯ ಬೇಕು ಗಂಗಸರ ಬೆಲೆ ಇಳಿಸಿ ಹುಡುಕರನ್ನು ಉಳಿಸಿ ಗಂಗಸರ ಬೆಲೆ ಇಳಿಸಿ ಹುಡುಕರನ್ನು ಉಳಿಸಿ ಸ್ಟಾಪ್ ಇಟ್ ಸ್ಟಾಪ್ ಮಲ್ಪೆರ ಎಂಕಲ ಕಾರ್ಡ್ ಬ್ರೇಕೇಜ್ ಮಾರ್ಲೆಲಗ ಪಾತ್ರ ಕೆಪ್ತಡೆ ದಿಪ್ಪೆ ಜಾಕರಿ ಇಂಚ ಮಾತ ನಾಟಕ ಮನ್ಪೆರ ಬಲ್ಲಿ ಸೀದಾ ಉಳಾಯ್ ಬೋಲೆ ಓ ನಾಟಕ ಮಾತ ಮಲ್ಪೆರ ಬಲ್ಲಿ ಸೀದಾ ಉಳಾಯ್ ಬೋಲೆ ಅವಸ್ಥೆ ಮಾರ ಮಂಡ ಸಮಾಜ ಮಾರ ದಾನೆ ನಾಟಕ ಮಲ್ಪೆರ ಯಾಂದಾನೆ ನವಿಂಡಿ ಬಡಿಲ್ಲ ಅಮ್ಮ ನಾಟಕ ಬಣ್ಣಗ ಸಡನ್ ನೆನಪು ಬರ್ತನ್ ಮಾರ ಎಂಕ್ ಅಂದ ಶಾಲೆಡುಪ್ಪಳ ಕೊಂಚ ಏತು ನಾಟಕ ಮಾಡ್ತಿದ್ದೆ ಮಾರ ಅಂದ ಸುರುಟ್ಟು ಹೇಳಿತ್ತು ಸುಳ್ಳಾಗಬಹುದು ಮುಂಗುಳಿದ ಮಾತ್ರ ಅಂದ ಅಂಚಾಂಡು ಮುಂಗುಳಿದ ಒಂದು ಡೈಲಾಗ್ ಪಣಡಿಗೆ ಮುಂಗುಳಿದ ಒಂದು ಡೈಲಾಗ್ ಡಾಕ್ಟ್ರೆ ಬೇಜಾರು ಮಲ್ಪೆರ ಬಲ್ಲಿ ಸರಿ ಇರಗಂಟ್ಲನ್ ಮುಂಗುಳಿಗೆ ಡೈಲಾಗ್ ಇದ್ದೇನೆ ಮೂಕ ಅಭಿನಯ ಮಾಡ್ತೀನಿ ಅವು ಮನೆಯೊಡತಿ ಉಜ್ಜೆರಡು ಹಾಕಿನಾಗ ಮಂಡೆ ದರಿದ ಅಡೇಕೆ ಮಗುರ್ತಿ ನೆಗರು ಅವಳು ಎನ್ನ ಆಕ್ಟಿಂಗ್ ತೂದು ಬೊಕ್ಕ ಎಂಕು ಕೊಡ್ತೀನಿ ಪುಣ್ಯ ಕೊಟ್ಟಿದ್ದ ಪಿಲಿತ್ತ ಪಾತ್ರ ಅಂಚ ಮುಂಗುಳಿರ್ದು ಸೀದ ಬಿಳಿ ಅವು ಕಲರೇ ಬೇತೆ ಒಂದು ಕಲರೇ ಬೇತೆ ಸೈಜ್ ಒಂಚೇನಾ ಈ ಸೈಜ್ ಒಂಚೂರು ಹೆಚ್ಚು ಕಮ್ಮಿ ಇತ್ತು ಅಂಚಾಂಡ ಪಿಲಿತ ಒಂದು ಡೈಲಾಗ್ ಪಣಿಗೆ ಪಿಲಿಕ್ ಒಂದೇ ಡೈಲಾಗ್ ಮಲ್ಲತ್ತು ಓ ಪಣ್ ಪುಣ್ಯಕೋಟಿ ಪಣಪುಣ ಜರ್ಸಿ ಪೆತ್ತದ ಪ್ರಾಮಾಣಿಕತೆಯನ್ನು ತೂಯಿನ ಯಾನ ಪಿಲಿ ಯಾನು ಪಿಲಿ ಗುಡ್ಡೆರ್ದಲಾಗಿದ್ದು ಗುರ್ತು ಸೈಪಿನ್ ಅಪ್ಪ ಕೊಂಚ ಡೈಲಾಗ್ ಮಂಡ್ಯ ದಾರಿನೇರ್ದು ಬಕ್ಕ ಎಂಚಿನ ಡೈಲಾಗ್ ಖಾಲಿ ಎಂಚಿನ ಮಾರ
ನಿಕ್ ಆಕ್ಟಿಂಗ್ ತಿಕ್ಕದಿ ಪೂರ ಸೈಪುನನೇ ಆಕ್ಟಿಂಗ್ ಸೈಪುನಾಂಡಲ ಮಲ್ಲೆತ್ತ ಮಾರ ಅವು ಪುರ ಮನಸ್ಸುಡು ಒರಿಯುನೆಂಚಿನ ಪಾತ್ರ ಆತಾವು ಅಂದಪ್ಪ ಜಾಲೆಡು ಉಪ್ಪುನಾಗ ಏನ ಎಂಚಿನ ಪ್ರತಿಭಾವಂತ ವಿದ್ಯಾರ್ಥಿ ಗೊತ್ತುಂಡ ಅಂದ ಬಕ ಆಹಾ. ಹಾಕಿಡ್ ನಂಬರ್ 1 ಪ್ಲೇಯರ್ ಏನ್ ಹಾಕಿಡ್ ಅಂದಪ್ಪ ಇತ್ತದ ಜವನೇರಿಗೆ ಬ್ರೋ ಹಾಕಿದ ಕ್ರೇಜ್ ಇದ್ಯಾ ಬಕ ಇತ್ತದ ಜವನೇರಿಗೆ ಜಾಕಿದ ಕ್ರೇಜ್ ಅವೆಂಚ ಅವೆಂಚ ಬಂಡ ಅರ್ಧ ಬಂಜಿಡ್ ಜಾಕಿ ಸೊಂಟೊಡ್ದು ತಿರ್ತು ಪ್ಯಾಂಟ್ ಆ ಜಾಕಿದ ನಿಜ ಕತೆ ಗೊತ್ತುಂಡ ದಾದ ಕತೆ 5 ವರ್ಷದ್ದು ದುಂಬು ದೆತ್ತೊಂದಿನ ಜಾಕಿ ಅಲಕ್ಕ ಪರಿದುಪ್ಪುಂಡು ಇಲಾಸ್ಟಿಕ್ ಒರಿದು ಆಯ್ತಾ ಇಲಾಸ್ಟಿಕ್ ಲಕ್ಕವನಿ 5 ರೂಪಾಯಿದ ಚಡ್ಡಿಗೆ ಸ್ಟಿಚ್ ಮಾಡ್ಕೊಂಡು ಇರ್ಲಿ ಪಾತಿರ್ಲೆ ಯಾನ್ ಇತ್ತೆ ಬರ್ಪೆ ಏ ಡಾಕ್ಟ್ರೆ ದೂರ ಕೂಡ ಮಿಸ್ ಕಾಲ್ ಬತ್ತಿಲ್ಲ ಕಾವೊಂದುಂಡು ಕೂಡ ಬರೋದನ್ನ ಗಿರ್ಪ್ಲೆ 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 ಅವೇನ್ ಗಿರ್ಪ್ಲೆ ದಾನೆ ಅವೇನ್ ಗಿರ್ಪ್ಲೆ ನೆನ್ ಕಟ್ಲೆ ಇಂದು ದಾಯಗೆ ಆ ಕಲರ್ ತುಂಡ ಆತಾತ್ ಮಲ್ಲ ರೈಲೇ ಉಂತುಂಡ್ಗೆ ಈರ್ನ ಈ ಪ್ರಾಬ್ಲಮ್ ಉಂತಂದ ಅಂತೆ ಮಾಡ್ಪಣ ಅಂದ್ರೆ ಇಂದ ಬತ್ತನು ನಾನೇ ಆಯ್ಕೆ ಸುರಕ್ಕೆ ವ್ಯವಸ್ಥೆ ಮಾಡ್ತದೆ